ದಾನೆ ಇನಿ ವಿಶೇಷ ಇಪ್ಪುಣಿ. ದಾನೆ? ಇತ ನಮ್ಮ ಏಪೋಲ ಭೂಲೋಕೊಡ್ದು ಕುಲೆಕ್ಲೇನು ಮಾತ ಒಯ್ತೊಂದರ್ಪುಣು ಬಾಕಿ ಆಪುಣು ಇಂಚಪುರ ಪ್ರಕರಣಗಳು ಮಸ್ತುಲ್ಲ. ನಮ ಪಂಡೇರು. ಯಾನ್ಲ ಇರ್ಲ. ಯಾನು ಒಯ್ತೊಂದು ಬರ್ರತ್ತು, ಯಾನು ಮುಳ್ಳು ವಿಚಾರಣೆಗೆ ಇಪ್ಪುಣೆ. ಒಯ್ತೊಂದು ಬರ್ರಂದು ಯಮ ಬಟ್ಟೆರುಲ್ಲೇರು ವಿಚಾರಣೆಗೆ ಈ ಉಲ್ಲ. ಆಂಡಲ ಹೊರ ಒಂಜಿ ರಡ್ಡು ಸರ್ತಿ ನಮ್ಮ ನಾಚಿಗೆಟ್ಟದ ಕೆಲ ಸೈಡ್. ಕೆಲವು ಪ್ರಸಂಗಡ್ ದಾದಾ ಅಲ್ಪುಣ ಬುಡು. ನಾಚಿಗೆಟ್ నేను ಪಣೊಚ್ಚಿ ಎಡ್ಡೆ నేను ಪಣ. ಬೇತಂಜಿ ಸೊರಗೆಲ್ಲೆಕ. ನಿನ್ನ ಮಗನ್ ವಿನಿ ಬರ್ರ ಅಂತ. ಎನ್ನ ಮಗನ ಅಗತ್ಯ ಉಂಡ ಇದೆ? ಕೇನ್ನ ಈಯೇ ಪಾತೆರ್ನಗ ನಡುಟು ಪಾತೆರಡು ನನ್ನ ನಿನ್ನ ಮಗೇನಾ? ಆ ಇಪ್ಪುಣೆ ಅವಳೆ. ಆ. ನಮ್ಮ ಬಾಕಿದ ಕುಲೆಕ್ಲೇನು ಮಾತ ವಿಚಾರಣೆ ಮಲ್ತ ಕಡಪಣೊಂದು ಇತ್ತಲೇ ಕೋಣಿ. ಆ. ಭೂಲೋಕೊಡು ಪುಟ್ಟುದು. ಆ. ಅಲ್ಪ ಮಲ್ಪುಡಾಯಿನ ಪೂರ ಮಲ್ತದು. ಆ. ಮಲ್ಪೆರ ಆವಂದನೆಲ್ಲ ಮಲ್ತದು. ಆ. ಕಾಯನು ಬುಡುದು. ಆತ್ಮಳು ರಡ್ಡ ಕುಲೆಕ್ಲಿಡೆ ಬತ್ತು ಸೇರ್ದ. ರಡ್ಡು? ರಡ್ಡು ಕುಲೆಕುಲ್ಲ. ನಮ್ಮ ಪ್ರವೇಶ ಹಿಡಿದು ದುಂಬು. ತುಂಬೆ ಇಂದ ಅವು ವಿಶೇಷವನ್ನೇ ಅವು. ಅಪಮಾನ, ಅಪಮಾನ. ಹೌದೇ? ಯಮಗ ಮರ್ಯಾದಿಜ್ಜ? ಉಂಡತ್ತ. ಅಪಗ ನನ್ನ ವಿಚಾರಣೆ ಮಲ್ಪಡ್ಚ. ಮಲ್ಪಡು. ನಾಳೆ ಬೇರೆ ಉಂಟದ. ಲಗಾವಡ. ಲಗಾವ್. ಲಗಾವಡ. ಲಗಾವ್. ಓಯ್ ಏನ್ ಕುಲೆಕ್ಲ ಅವಸ್ಥೆ ಇಲ್ಲಿ. ಯಮನ ಎದುರು ಕುಲ್ಲದ ಇಕ್ಕಲು ಕಾರ್ ಕೂತ ಅಂತ ಜೈ ಕುಲೆಕ್ಕಿಲ್ಲ. ಭೂಲೋಕೊಡು ಭೂಲೋಕೊಡು ಪ್ರವಾಸ ಪೋತು ವಸತಿ ಗ್ರಾಡ್ ಜೆತ್ತು ಲೆಕ್ಕ ಜೆತ್ತುದ. ಅಪಗ ನನ್ನ ಯಾನೆ ಇನ್ನೆ ವಸತಿ ಗೃಹ ತಕ್ಕೇನೆ. ಅಂಚ ಅತ್ತವನ್ನ ಇಜಿನಂಜಿ ಎಂಕೈ ಪೋಡಿ ಜಿ ಬುಡ್ಲೆ ಇರೆಗನ್ಲಂಜಿ ಪೋಡಿ ಹೆಚ್ಚ. నే ಕುದ್ಯದ ಕುಲೆ ಲಕ್ಕೆ. ಜೈದಿನೇ ಬಂಗೋಡ್ಗೆ. ಲಕ್ಕ ಲಕ್ ಮಾರ್ಯ. ಓ. ವಾ ವಸ್ತೆ ಆತ ಭೂಲೋಕೊಡಂತೂ ಕಾತು ಕಾತದ ಎಂಕ್ ಬೊಡಿತಿನ ಮಾರ್ಯ. ವಾ ಅಧಿಕಾರಿನ ಕೈ ತಡೆಕೊಂಡಲ್ಲ ಬಣ್ಣಗ ತಟಾಣಿ ಅಂದ. ಯಮಲೋಕೋಗ್ ಬರ್ತದೆ ಯಮೇಲ ತೋಜುಜಿ ಮಾರ್ಯ ತಟಾಣಿ ಮುಕ್ಳು ಮತ್ತಪಕ್ಕ ಮಲ್ಲಕ್ಲಿ ಕೇಣ್ಣಕ್ಲಿ ಏರ್ಲ ಇಚ್ಚೇರ್ಲ. ಊರ್ಲ ಲಂಚ ಕೊರ್ರೆ ಪುಡ ಅಂಚಾದ್. ಎಂಚ? ಲಂಚ ಗೊತ್ತಾಯ್ತಾ? ಮುಳಿ ಬತ್ತದ ಏತ ಕರ್ ಏರಿಯಾ ನಕ್ಕು ಟೊಪ್ಪಿದ ನರಮಣಿ. ಎಂಚ? ನಕ್ಕೆ ಟೊಪ್ಪಿದ ನರಮಣಿ. ನರಮನೆ ಅತ್ತ. ಬೊಕ? ಯಾನ್ ಒಂದು ಊರು ಹೋಗುತ್ತಲ್ಲ. ಇಂದು ಯಾನ್ ಶೈನಿ. ಓ, ದಾದಾಗೆ? ಶಿವಮೊಗ್ಗಗೆ ಶಿವಮೊಗ್ಗ. ಅತ್ತೆ. ಬೊಕ? ಉಡುಪಿ. ಉಡುಪಿಯಾ? ಯಾ. ಮತ್ತೆ ಉಡುಪಿಗೆ ಹೋಯ್ದಿನ? ಅಂದಂದು ಈ ಉಡುಪಿಗೆ ಅತ್ತ ಈ ಕೋಡ ಪದ ಬೈದಿನಿ ಲಗಲ್ ಬರ್ ಉದಾಲ್ ಭಾಷೆ ಜನ ಮತ ಮರ್ಲು. ಲಕ್. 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 ಲಾಗುಜಿ ಲಾಗುಜಿ ಉನ್ ಖುಲ್ ಜೈದಿನ ಬಂಗೋಡ್. ಎಂಚಿ? ಎಂಚಿನ ಬಂಡ ಎರಡೋಲ್ ಪೊತ್ತನಗ ಕುಣತ ಕಾರಕ್ ಬಲ್ಲಗಟ್ಟರುಂಡು ಗಿತ್ತದ ಚೇರು ಅಂಚಾದ ಮುನೆ ಸತ್ತಾಲ್ ಬರಲ ಉಂತಾರಲ್ಲ. ಈ ಎಂಕುಗಳು ಪೌಣೆತ ಪುಣತ್ತ ಕಾರು ಕಟ್ಟ್ಯಾರಂಡ ಕಟ್ಟ್ಯಾರ ಹೆಜ್ಜಾನ್. ಕೆಲವು ಕಟ್ಟದಾರ. ಉಂಡ. ಈ ಪುನತ್ತ ವಿಷಯ ಆಡವನ್ ಪುಣ್ಯ. ಆ ಆ ಇಲ್ಲ ಪುನಃ. ಏ, ಮೇರೆ ಯಮಧರ್ ಮೇರೆ. ಈ ರೆಂಚಿನಿತ್ತಲ್ಲ ಎನಡನೆ ಪನೋಡು ಅವು ಮರ್ಲು ಕುಲೆಕ್ ಲೈಕ್ ಭಾಷೆ. ಅದೇ ಪುನತ್ತ ವಿಷಯನ ಆಯ್ ನಿಕ್ ಕಲ್ಪಾವನ ನಿನ್ನಡ ಪನ್ಪುನಿ. ನಮ ನಂಕ್ ತಾಲ ಗೊತ್ತುಜ್ಜ. ನಂಕ್ ಬೊಡ್ಚಿ ನಿಕ್. ಯಾ ನೀರ್ನೊಟ್ಟು ಗತ್ತ ಇಪ್ಪಣ. ಆ. ಯಾ ನೀರ್ನೊಟ್ಟಿಗೆ ಇಪ್ಪಣ ಕೊಂಚ ಆತ ಸುತ್ತ. ತೂಕೋಣ್. ತೂಕೊಳ್ಳೋಡಿಗೆ. ತೂಕೋಣ್ ಏರಿ ಜನ. ಯಾವನ ಚಿತ್ರ ಹೋಗ್ತೆ? ಗೊತ್ತಣ್ಣ. ಬೇರೆ. ಚಿಪ್ಸ್ ಮುಕ್ತಿ. ಹತ್ತು ಕಡ್ಲೆ ಮುಗಿತಿ. ಕಡ್ಲೆ ಮುಗಿತಿ. ಚಿತ್ರಗುತ್ತೆ. ಕೇನ್ ಜಾಗಿ ಚಿತ್ರದುರ್ಗ. ಚಿತ್ರದುರ್ಗ. ಐದು ಬಳ್ಳಾರಿ. ಬಳ್ಳಾರಿ. ಪದೇ ಕುಲೆಕ್ ಪದೇ ಪುಂಡತ. ಏನೇನು ಹೋಯ್ತು ಬೇರೆ? ಕಂಡೆ ದೀಪ ಕುಲೆಂದು ಪಾತೆರ್ನಾಗ. ಬೇರೆ. ಜಾಗ್ರತೆ ಅಲ್ದೋತೆ. ಈರೇನ್ ಬಳ್ಳಾರಿಗೆ ಹೋಯ್ಕ್ ಬಾರ್ದಿನಿ? ಆ? ಬಳ್ಳಾರಿಗೆ ದಾಯಕ್ ಬಾರ್ದು. ಅವು ಏನೇನು ನಾನು ತೈನಿಟ್ಟು ಪಾಡ್ದಿ. ನಾನು ತಾಯ್ನಡತ್ತಿ ಇರಡಿ ಐನು ತಾಯ್ನಗು ಬಾಡೋಡು. ಏ. ಬೊಕ್ಕ ಪಿಲಿತ್ತ ಉಗುರ್ನು ಬಾಡೋಣ ಇರೇನ್ ಬೊಕ್ಕ ಪಾಡಂದೆ ಕುಳ್ಳುವೇರ ಉಳ್ಳಾಯ್ಕೊಂಡು. ದೊಡ್ಡಗೆ ತಲ್ಲು ಐತೆ ಒತ್ತುಂಡ ಚಿತ್ರದುರ್ಗ ಬನ್ನಿ, ಚಿತ್ರದುರ್ಗ ಹತ್ತು ಬಳ್ಳಾರಿ ಬನ್ನಿ ಎಣ್ಣ ಪುದಾರು ಚಿತ್ರಗುಪ್ತೆ. ಕುಲೆಕ್ಕು ದೊಂಡೆಂಡ ಬೇರೆ. ಎಂತ? ಈ ಜನಕ್ಕೆ ಮಂಡೇನೆ ಇಜ್ಜಿ. ಅಪಗ ಪಾತೆರ ಬಾಯಿಂಡು ದೊಡ್ಡ. ನಾಕೋ ಇಲ್ಲ ಇಲ್ಲ. ಅವ್ರವರ್ಪುಂಡು ಭಾಷೆ ಕುಲಿಕ್ ಪದೆಪ್ಪುದಿಡ್ರು ಮಣಿಪದ. ಬೇರೆಜಿ. ದವು ಇಂದು ಭೂಲೋಕತ್. ಮಾನ ನಷ್ಟ ಪಾಡುವೆ. ಎಂಚ? ಮಾನ ನಷ್ಟ ಪಾಡುವೆ. ಈ ಎಲುಕ್ಕು ಹೆಚ್ಚಿನ ಮಾನ ಉಂಟು ನಷ್ಟವಾಗಿ ಅದೆಲ್ಲ ಕಾತಾರೆ ಬರಿ ಕುಂತು. ಓಡಿ ಬರಿ ಕುಂತ್ರೆ. ಮೇರೆ ಏರು ಗೊತ್ತುಲ್ಲ. ಏರವು. ಆ? ಶೆಟ್ರಿ ಏರು ಶೆಟ್ರಿ. ಚೆಟ್ರಿ. ಎಂಗ್ಲ ಬುಲೋಕೊಡು ದುಡ್ಡು ದಾಕ್ಲಿನ್ ಮತ್ತೊಂತ ಮಲ್ಲ ಮಲ್ಲ ಜನಕ್ಕೆ ಶೆಟ್ರು ಅನ್ಪುನ ಎಂಚ ಏರ್ರಿ. ಏನ್ ಹೇಳ್ತದೆ ಅಂತ ಹೇಳಿ ಕೇರ್ಫುಲಿ. ಎಲ್ಲ ಅವಸ್ಥೆ ಸಹಿ ಇರ್ಲ ಈ ಸ್ಥಿತಿಗೆ ತೇರತ್ತ.